ಎನಿತ್ತ ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮ್ಮ ಪಾತ್ರರಂತ ಅರವಿಂದ್ ಅನ್ನಡ ಐನಿತ್ತೆ ಪಿರ ಕಂಟಿನ್ಯೂ ಅನ್ಪುಗ ಅರವಿಂದನ್ನ ಒಂಜಿ ಪಾತೆರೊಂಡು ಯಾನೆ ತೂತಿನಂದು ಸ್ವತಃ ಸಿನಿ ಥಿಯೇಟರ್ಗೆ ನಮ್ಮ ಪೋಪತೆ ಅವಳು ವಾಸ್ ಫಿಲ್ಮ್ ಬೇತೆ ಲ್ಯಾಂಗ್ವೇಜ್ ಇದ್ದ ಮಿನಿ ಫಿಲ್ಮ್ ಆಡು ಅವಳು ಹೀರೋ ಎಂಟ್ರಿ ಅನ್ನಗ ಬಾರಿ ವಿಜುವಲ್ ಕ್ಲಾಪ್ಸ್ ಪುರ ಬೋರ್ಡು ಅಂದ್ರೆ ನಮ್ಮ ತುಳು ಇಂಡಸ್ಟ್ರಿ ಮಾತ್ರ ಅರವಿಂದನ್ನೇ ಬಂದಾಗ ಬಾರಿ ವಿಜುವಲ್ ಕ್ಲಾಪ್ಸ್ ಪುರ ಬೋರ್ಡು ನೆಕ್ಕದಾದ ಪನ್ಪರೀರು ಅವು ವಿಷಯ ಅಂದಕ್ಕೆ ಎನ್ನ ಅಭಿಮಾನಿಲಕ್ಲು ಹೆಂಗ್ ಕೊರ್ಪುನ ಆಶೀರ್ವಾದ ಏನೈಟ್ ಹುಬ್ಬೇರ್ಲಜ್ಜಿ ತಗ್ಗೇರ್ಲಜ್ಜಿ ನಾನು ಬಂಡ ಎನ್ನ ಆಡಿಯನ್ಸ್ ನಂಗೆ ಆಡಿಯನ್ಸ್ ಸೀನ್ಗೆ ಬಂದಾಗ ಯಾಪಲ್ಲ ಕ್ಲಾಪ್ ಹಾಕೋರಿ ಆ ನಾಟಕ ಬಂದಾಗಲ್ಲ ಇದು ಮೂವಿಡಿಂದತ್ ನಾಟಕಕ್ಕೆ ಏನು ವೇದಿಕೆ ಬಂದಾಗಲ್ಲ ಜನಕ್ಕಳು ಕ್ಲಾಪ್ ಹಾಕಿನಾಗ ಅವು ನಮ್ಮನ್ನವರ ಸ್ವರ್ತಲ್ ಹಾಕದು ಅಂತ ಉಂಡು ಬೊಕ್ಕ ನಮ್ಮ ಮೈಂಡ್ ಒಂಜೆ ಹಾಪುನಿ ಜೋಯಿನ್ಲ ಪಂಚ್ ಬುಡಿಯರ ಬಲ್ಲಿ ಪ್ರತಿ ಒಂಚಿ ಪಂಚ್ ಕಾಮಿಡಿ ಜನಕ್ಕಳು ಖುಷಿ ಅವನು ಆ ಸ್ಫೂರ್ತಿ ನಮ್ಮ ಕಾಲ್ಪಲ್ಲ ಹಾಕದು ಅಂತ ಇತ ಮೂವಿ ಡೆಂಚ ಆತನದಕ್ಕೆಂಡ ಬೊಕ್ಕ ಈಗ ಕಾರಣಕರ್ತೆರು ಬೇತೇನೆ ಉಳ್ಳೇರು ತಯಂದು ಪಂಡ ಎನ್ನ ಎಂಟ್ರಿನ ನಮ್ಮ ಮೂವಿದ ಡೈರೆಕ್ಟರ್ ಅಂಚನೆ ಬೋರ್ಡು ಅರವಿಂದಣ್ಣಗೆ ಎಂಟ್ರಿ ಇಂಚನೆ ಕೊರಡೊಂದು ಅವು ನಿಗಾಂಟ್ ಮಲ್ತೆ ಉಪ್ಪುಯರು ತಯನ್ ಪಂಡ ಅರವಿಂದಣ್ಣನ ಎಂಟ್ರಿಗೆ ಜನಕ್ಕಳು ಕಾಪುಯರು ಏನೊಂದು ದಾಯ ಪನ್ ಪಂಡ ಪತ್ತೀಸ್ ಗ್ಯಾಂಗ್ ಮೂವಿ ಸೂಪರ್ ಮೂವಿ ಎಡ್ಡೆ ಆತನು ಮಾತೆರ್ಲ ಪೊಗರ್ವೇರು ಅಂಡ್ ಆಯ್ತು ಒಂಜಿ ಎಂಡ ಪಾತೆರ್ನ ಒಂಜಿ ಕಂಪ್ಲೇಂಟ್ ಉಂಡಾಕಲ್ಲ ಅರವಿಂದಣ್ಣ ಇರ್ನ ಇಂಟ್ರಡಕ್ಷನ್ ತಾಲ ಏನಾಗಿ ಒಂದು ಮಾತೆರ್ಲ ಕೊರ್ರ ಹಾಪಡು ಅಕ್ಲ ಕ್ಯಾರೆಕ್ಟರ್ ತೂವಚ್ಚ ಕ್ಯಾರೆಕ್ಟರ್ ಅಂಜನೆ ಎತ್ತಿಲ್ಲ ಯಾಕೆ ಎಂಟ್ರಿ ಬೋರ್ಡ್ ಅಂಡಲ್ಲ ಇದು ಬೊಕ್ಕ ಎಂಕ್ಲೆಗ್ ತೆಲಿಕೆ ಪೂರಲ್ಲ ಉಂಡು ಇರ್ನ ಇಂಟ್ರಡಕ್ಷನ್ ಯಾಕೆ ಅಲ್ಲಿ ಆಪಲ್ಲ ಅಕ್ಲೆಗ್ಲ ಸಮಾಧಾನ ಮಲ್ಪದ ಯಾಕಂದ್ರೆ ಡೈರೆಕ್ಟರ್ ನಕ್ಲ ಮೈಂಡ್ ಮಾತೆಗೆರೆಗ್ಲ ಇಂಟ್ರಡಕ್ಷನ್ ಕೊರ್ರಲ್ಲ ಆಪಿ ಆ ಪಾತ್ರನು ತೂದು ಆ ಪಾತ್ರ ಇಂಚ ಬೋರ್ಡು ಅವೇನ್ ತೂದು ಇಂಟ್ರಡಕ್ಷನ್ ಕೊರ್ಪೇರು ಅವೇ ಪತ್ತೀಸ್ ಗ್ಯಾಂಗ್ ದನ ನೆಟ್ಟೆ ಥಿಯೇಟರ್ ಕೆಲವೊಂದರಿಗೆ ಅರವಿಂದನೇ ಏಪ ಬರ್ಪಿರು ಅಂತ ಜನಕ್ಕಲು ಅಂದವು ಬಂದ ಎಂಟ್ರಿ ಅಂತ ಲೇಟ್ ಅಂತೂ ಮೂವಿ ಜನಕ್ಕಲೆ ಬಾರಿ ಲೈಕ್ ಆತ ಇತ್ತೆ ಪಮ್ಮಣ್ಣೆ ದಿಸ್ ಗ್ರೇಟ್ ಮೂವಿ ಐಟ್ ಯಾನು ಈತ್ನೇಟ ಮಲ್ಪಂದಿನ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಎಂದ ಮಲ್ಪದೇರು ಪಂಡ ಮೂವಿಡ್ ಯಾನಂಚಿನ ಕ್ಯಾರೆಕ್ಟರ್ ಮಲ್ದಿನೇಚ್ ಫಸ್ಟ್ ಟೈಮ್ ಹೆಂಗ್ ಬಾರಿ ಪೋಡಿಗೆ ಯಾಕಂದ್ರೆ ಏನನ್ನು ಕಾಮಿಡಿ ಆರ್ಟಿಸ್ಟ್ ಅದು ಈ ಕ್ಯಾರೆಕ್ಟರ್ ಏನನ್ನು ದೆತೋನ್ವೇರ ಯಾನ್ ಇಸ್ಮಾಯಿಲ್ ಮೂಡ್ ಶೆಟ್ಟಿ ಮಿರಡ ಸುಮಾರು ಸರಿ ಐತ ಬಗ್ಗೆ ಚರ್ಚೆ ಮಲ್ತದೆ ಇಸ್ಮಾಯಿಲ್ ದಾಯ ಬಂಡ ಯಾನು ಕಾಮಿಡಿಯ ಜನಕ್ಕುಲಿಯನ್ನ ಮರಳು ಕಾಮಿಡಿನೇ ಕಾತೊಂದು ಪೇರು ಇಜ್ಜರೊಂದನ್ನ ಈ ಕ್ಯಾರೆಕ್ಟರ್ ಮಲ್ ಪ್ಲೇಯರ್ ಖಂಡಿತ ಉದಾಹರಣೆ ಬೊಕ್ಕ ಕ್ಯಾರೆಕ್ಟರ್ ಮಲ್ಪೆರ್ಲ ಒಂಜಿ ಸ್ಫೂರ್ತಿ ಉಂಡು ದಾದಂದಕೆಂಡ ದೇವದಾಸ್ ಕಾಪಿ ಕಾಡ್ರೆನ ಅಪ್ಪು ನಾಟಕಡು ಎನ್ನ ಅಪ್ಪು ಪಾತ್ರ ಅವು ಜನ ಮೆಚ್ಚುಗೆ ಪಡೆತಿನಂಚಿನ ಪಾತ್ರ ಏನ್ ಬುದ್ದು ಬಜಿ ಬುದ್ದು ನೆಟ್ ಬುದ್ದು ಅಂದತ್ ಏನಂತ ಸೈಲೆಂಟ್ ಆತೆ ಐಟಾಂಡ ಬುದ್ದು ಏನ್ ಐಟ್ ಐಟ್ ಬೊಕ್ಕ ಇಸ್ಮಾಯಿಲ್ ಮೋರ್ಶೆಡ್ ಸಹನಾ ಪನ್ಪುನ ಒಂಜಿ ಶಾರ್ಟ್ ಮೂವಿ ಬತ್ತಿತ್ತಂಡು ಐಟ್ ಎನ್ನ ಪದ್ದುನ ಪಾತ್ರ ಅವಳ ಸಾಧಾರಣ ಆ ಪಾತ್ರ ಎಂಕ್ ಈ ಪಾತ್ರ ಒಂಜಿ ಸ್ಫೂರ್ತಿ ಅವು ಜನಕ್ಕಲು ಅವೇನು ಮತ್ತೆ ಅಂಚ ತೂದುಪ್ಪಾಯಿರು ಪಂಡ ಅಪ್ಪು ನಾಟಕದನ್ನ ಹೆಚ್ಚಿನಕಲು ತೂತೇರೆ ಸಹನ ಅಂದ್ರೆ ಹೆಚ್ಚು ಜನ ಹೆಂಗ ತೂತಿನ ಆತ ಗೊತ್ತಾಪುಜಿ ಅಂತೂ ಈ ಮೂವಿಡ್ ಎನ್ನ ಕ್ಯಾರೆಕ್ಟರ್ನು ಜನಕ್ಕಲು ಜಿಂಜ ಮೆಚ್ಚಿದೇರು ಅರವಿಂದ್ ಬೋಳಾಡ್ ಇಂಚಿನ ಒಂಜಿ ಕ್ಯಾರೆಕ್ಟರ್ಲ ಮಲ್ಪಾರ ಆಪುಂಡ ಪನ್ಪುನ ಒಂಜಿ ಎಂಕ್ ಮಾತೆರ್ಲ ಫೋನ್ ಮಲ್ತು ಪನ್ನೊಂದು ಪೇರು ಅಪ್ಪಗೆ ಎಂಕ್ಲೆ ಖುಷಿ ಆಪುಚೆ ದೇವ್ರೆ ಎನ್ನಡೆ ಈ ಪಾತ್ರಲ ಜನಕ್ಕಲು ಮೆಚ್ಚುಗೆ ಪಡೆಯರತ್ತ ಅಪ್ಪಗ ನಮಕ್ ಜನಕ್ಕಲು ನಮ್ಮನ್ನು ಎತ್ತು ಮೋಕೆ ಮಲ್ಪಿರಿಂದ ಇಟ್ಟು ಗೊತ್ತಾ ನಮ್ಮ ಪಾತ್ರ ಯಾಪ ಜನಕ್ಕುಲಿಗೆ ಅಕ್ಲೆ ಯಾಪ ರಿಸೀವ್ ಮಲ್ತೇರ ನಂಗೆ ಒಂಜಿ ಪುದಾರೆ ಒಂಜಿ ಸ್ಟೆಪ್ ನಮ್ಮ ಒಂಜೊಂಜಿ ಸ್ಟೆಪ್ ಮಿತ್ತು ಮಿತ್ತು ಪೋಪುನಿ ಅಂಚಾದ ಎಂಕ ಮಾತ ಮೂವಿಡ್ಲ ಎಡ್ಡೆ ಪುದಾರು ಎಡ್ಡೆ ಸ್ಥಾನಮಾನ ತೆಗೆದನ್ ನೆಕ್ ಕಾರಣ ಯಾನಂದತ್ ಎಂಕ್ ಡೈರೆಕ್ಟರ್ ನಕ್ಲಿ ಕೊರೋನಾ ಪಾತ್ರನು ಎಂಕ್ ಮನಸ್ಸು ಬಿಡ್ದು ಮಲ್ಪೆ ಅಂಚದ ಎಂಕ್ ಪುದಾರು ದೇವ್ರದೈಟ್ ಅರವಿಂದ ನಾನೊಂಜಿ ಕಲಾವಿದಡ ಕ್ವಶನ್ ಕೇನೊಂದಿಪ್ಪುನೊಂದು ಒಂಜಿ ಸ್ಟೋರಿ ಬತ್ತನಾಗ ಆ ಸ್ಟೋರಿ ತೂದು ನಮ್ಮ ಒಂದು ಆ ಕಥೆಯನ್ನು ನಮ್ಮ ಎಸೆಪ್ಟ್ ಮಾಡ್ಬಿಡ ಅತ್ ಅವಕಾಶ ಬರೋದಿತ್ತಿಲ್ಲಕ ಎಸೆಪ್ಟ್ ಮಾಡ್ಬಿಡ ನಮ್ಮ ಕಲಾ ಅವಕಾಶಗೆ ಕಾಪ್ ನಕ್ಲೆ ಉಳ್ಳೇರು ಎತ್ತೋ ಕಲಾವಿದರು ಅವಕಾಶ ಬೋಡದೆ ಕಾಪುಯರು ಅಕ್ಲೆಗ್ ಇರು ಸ್ಟೋರಿ ಪಂಡ್ರೆ ಪೋಂಡ ಆಯಗ ಆಪುಚ್ ಬೊಕ್ಕೊಂಜಿನ ಅಂದಕೇಂಡ ಈ ಸ್ಟೋರಿ ದಾಯ ಜಿಂಜ ಕೇನೋಡೊಂದು ಕೇಂಡ ಹಾಸ್ಯ ಕಲಾವಿದೆ ಆದತ್ ಆ ಸಬ್ಜೆಕ್ಟ್ ಏರ್ ಬರ್ಪೆ ಆಯಗ ಸ್ಟೋರಿ ಅಗತ್ಯ ಉಂಟು ಯಾಕಂದ್ರೆ ಆಯ್ ಒಲ್ಪಡ್ದು ಬರ್ಪೆ ಓಡಿಪೋದು ಮುಟ್ಟುವೆ
ತೆರಿಯೋಣ ಮಾತ್ರ ಆ ಪಾತ್ರ ಮಲ್ಪರ ಸಾಧ್ಯತೆ ಆ ಮಿಡ್ಲಿಡ್ ಹಾಸ್ಯಲ್ ಮತ್ತೆ ಬತ್ತು ಪೋಪುಂಡು ಆಗ ಪೂರ ಕತೆ ಅಗತ್ಯ ಇಜ್ಜ ఆయన హాస్యోద ఎంచిన ఒల్పడదు బత్తి ఊడిపోయి ఇందు మాత్ర పోడే అయి కాదు ఆ అవకాశాల అందుల అవి వెతవెత్తని అవకాశం పడదే కాపునక్కలు స్టోరీ కేంద్ర సాధ్యತೆನೆ ಜಾಗಿಂದ ಹೊರ ಒಂಜೇಟ ಒಂಜಿ ಅವಕಾಶ ಸಿಗುತ್ತದೆ ಎಂಜಿನ ಮಲ್ಪ ಬಕ್ಕ ಒಂತ ಮೆಚೂರ್ ಆಯ್ ಬಕ್ಕ 6 ಲಕ್ಷ ನೈನಿ ನೆಟ್ ಪಾತ್ರ ಎಂಚ ಒಂದು ಎಂಚ ಪೋಪುಂಡು ಏತು ದಿನ ಪೋಪುಂಡು ಬೊಕ್ಕ ಎಂಕ್ ಜಿಂಜ ಉಂಡತಿ ನಾವು ಸಾಮಾನ್ಯ ಪ್ರತಿಯೊಬ್ಬರೇನಲ್ಲ ಆಶೆದಾಯಕಂದಕೆಂಡ ನಾನು ಸೀಂಡು ಬತ್ತಿ ಒಕ್ಕ 4 ತೋಜೋಡು ఇంకొన్ని 4 డైలాగ్ బోర్డు మాతెరగల ఎత్తినని దాకిందకెండ ఎంకలెగల ಕೆಲವಸಾರಿ ಹೊಸ ಕಲಾವಿದರಕೋ ಆರ್ಟಿಸ್ಟ್ ನಮ್ಮ ಸೈಡ್ ಬಂದಾಗ ಮೇರೆ ಒಂದು ಡೈಲಾಗ್ ಕೊಡ್ತೀವಿ ನೆಡ್ಡೆತ್ತಿನ ಮಾರು ಎಂಕ್ಲೆಲ್ಲ ಅಂಡ ಡೈರೆಕ್ಟರ್ ಒಂಜಿ ಇಂದು ಬೇತಿನಿ ಮೈಂಡ್ ಅವಳು ಮೇರು ಪಾತ್ರ ನಾವು ಮಿಡ್ಲ್ ಕಟ್ ಆಪುಂಡು ಅಂಚಿನ ಮಾತು ಅಂಚಾದ ಆಕು ಡೈರೆಕ್ಟರ್ಗೆ ಸಂಬಂಧಪಟ್ಟ ನಂಗೆ ನಮ್ಮ ಕಲಾವಿದರು ಮಾತ್ರ ಆರ್ಟಿಸ್ಟ್ ನಕ್ಲು ಆ ಪಾತ್ರ ಕೊಡ್ತೀರಿ ಆ ಪಾತ್ರನು ಸರಿಯಾದ ತಿರಿಯೊಂದು ಆ ಮನಸ್ಸು ಕೊರ್ದು ಆ ಸಂಭಾಷಣೆ ಎಂಚ ಉಂಡ ಐಕ್ ಸರಿಯಾದ ಭಾವನೆಲ ಅಭಿನಯಲ ಕೊರ್ಡ ಆ ಎಡ್ಡೆ ಪ್ರಬುದ್ಧ ಒಂಜಿ ಕಲಾವಿದೆ ಆಪೆ ಖಂಡಿತ ಒಂಜಿ ಮಹಾನ್ ನಟೆ ಒಂಜಿ ಪಂತಿನಂದು ಪಾತೆರಂದು ತುಳುವೆರೆನ ಪಂಡ ಕುಡ್ಲದಕ್ಲೆನ್ ತೆಲಿಪಾಯರೆ ಬಾರಿ ಬಂಗಗೆ ಈರು ಪನ್ಪುಂಡ ಪಾತೆರ ಅದು ಕುಡ್ಲದಕ್ಲೆನ್ ತೆಲಿಪಾಯರೆ ಬಂಗನೆ ಜಿಂದಾಂಡ ಬುಲಿಪಾಯರ ಸುಲಭ ಅನ್ಪಂಡ ಕೊಂಚ ಇತ್ತಿನ ದುಡ್ಡು ಲಕ್ಕದ ಪೊಂಡನ ಅತ್ತಂದಾಂಡ ఆయన ಇಲ್ಲ ಇಂಚೆಂಚು ಪ್ರಾಬ್ಲಮ್ ಆತಂದು ಎಂಚಿನಲ್ಲ నీకు అలా అవకాశం దిక్కుజు మరి అత్తందాండ ಒಂಜಿ ಜ್ಯೋತಿಷ ಅನ್ಕುಲ್ಲಾದು నీకు ಇಂಚಿನ ಕಂಟ ಕೊಂಡು ಬಂದ್ರ ಮಕ್ಕಾಯ ಬುಲಿಪೋಯಿ ಮನಸ್ಸರು ಪೂರ ಬುಲ್ತಿಚಿನಲ್ಲ ಮನಸ್ಸರು ಖಂಡಿತವಾದ ಬುಲಿಪೋಯಿ ಅಂಡ తెలిపవనంచిన ಬೇಲೆ ಅವು ಭಾರಿ ಬಂಗದ ಯಾಕೆಂದ್ರೆ ಐಕ್ ಪೋಡದೆ ಕಾನ್ಸೆಪ್ಟ್ ಪೋಡು ಈ ಕಾನ್ಸೆಪ್ಟ್ ತಯಾರು ಮಾಡ್ಪೋಡು ಬೊಕ್ಕ ಆ తెలిపవనంచిన ಆ ಕಲಾವಿದಾಗ ಆತ ಶಕ್ತಿಲ ಬೋಡು ಖಾಲಿ తెలిపవನ ಅಂಚೆ ಏತೋ ಕಲಾವಿದರು ಮಾತ ಉಳ್ಳೇರು ಪ್ರತಿ ಒಂಜಿ ಕಲಾವಿದರು ಬಣ್ಣ ವೇದಿಕೆ తెలుపునకు ಬಾರಿ ಕಮ್ಮಿ ನಮಕ್ ಆಶೆ ಉಂಡು ಅಕಲ್ಲ ಯಾನ ಯಾಪಲ ಪನ್ಪೆ ಹೊಸ ಕಲಾವಿದರು ಬರಡು ಹೊಸ ಅಕಲ್ನ ಅಭಿನಯಲ ಜನಕ್ಕಳು ತೂಪಿಲಕ ಆವಡು ಅಣ್ಣ ಮಲ್ತೊಂದುಲ್ಲೇರು ಅಣ್ಣ ಕೆಲ ಮಾತಿರೆಲ್ಲ ರಿಸೀವ್ ಮಲ್ಪುಜೇರು ಎಂಕ್ಲೆಗೆ ಅವು ಅಪಂಡ ಎಂಕ್ಲೆರ್ದಾದ ಮುಗಿಯರ ಬಲ್ಲಿ ತುಳು ರಂಗಭೂಮಿ ಅವಾರ್ಡು ಅತ್ತನ್ನ ತುಳು ಚಿತ್ರರಂಗ ಅವಾರ್ಡು ಎಂಕ್ಲೆಗೆ ಏಜ್ ಒಂದು ಪೋಯ್ಲೆಕ್ಕನ ಪೆತೆ ಹೊಸ ಕಲಾವಿದರು ಬರಡು ಎಡ್ಡೆ ಮೆನ್ಕೋಡು ನಮ್ಮ ತುಳು ಭಾಷೆಯನ್ನು ಒರಿಪೋಡು ತುಳು ಭಾಷೆಯಿಂದ ಪಂಡ ನಮ್ಮ ಒರಿಪೋಡಾಯಿನಿ ಏನೇಪಲ ಮುರಣಿ ಕೋಡೆ ಮುರಣಿ ಏರೋ ಪಾತೆರ್ನಾಗ ದೆಹಲಿರ್ದು ಒಂಜಿ ಮೇರ್ ಬತ್ತಿತ್ತೇರು ನಮ್ಮ ಪತ್ರಕರ್ತರ ಅತ್ತ ಸಾಹಿತ್ಯದ ಅನ್ನ ಬತ್ತಿತ್ತೇರು ಮುರಣಿ ಒಂಜಿ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಆರು ಪಾತೆರ್ನ ಬಂಡೇರು ತುಳು ಭಾಷೆನು ನಮ ಒರಿಪೋಡು ನಮ್ಮ ಮಂತ್ರಿನಕ್ಕಲ ಪೋದು ಪನ್ಪುನತ್ತು ಎಂಕ್ಲ ತುಳು ಭಾಷೆ ಇಂಚ ಕೊರ್ಲಿ ಅಂಚ ನಮ್ಮ ಇತ್ತಿನಡೆ ಅಕಲು ಬತ್ತದು ಕೊರೋಡು ಕೊರ್ಪಿಲಕ ನಮ್ಮ ಮಲ್ಪೋಡು ತುಳು ಕಿಂಚಂಚ ಅನ್ಯ ಆವಡು ನಮ್ಮ ಲಕ್ಕದು ಉಂತೋಡು ನಮ್ಮ ಅಡೆ ಪೋಪುನ ಅಗತ್ಯನ ಇಜ್ಜಿ ಅಕಲಿ ಇಡೇ ಬರು ಅಕಲಿ ಒಂಜಿಲೆ ಕೂಡ ಅವಂತಲ ಸರಿಯಿಂದ ತೋಜು ಎಂಕ್ ಇದು ನಿಜವಾದ ಧರ್ಮಸ್ಥಳ ವೀರೇಂದ್ರ ಹೆಗ್ಗಡೆರು ನಮ್ಮ ತುಳು ಭಾಷೆ ಪಡೋದು ಅರ್ಜಿಂಜ ಮಂತೊಂದುಲ್ಲೇರು ಪಾತೆರೊಂದುಲ್ಲೇರು ಐತ ಬಗ್ಗೆ ಐತ ಬೇರೆ ಎಷ್ಟೋ ಜನ ಉಳ್ಳೇರು ಎಂಕಲ ಭಾರಿ ಆಶೆ ಉಂಡು ನಮ್ಮ ತುಳು ಭಾಷೆ ಎನ್ಮನೆ ಪರಿಚಯದವು ಸೇರೋಡು ನಮ್ಮ ತುಳು ಭಾಷೆ ದಕ್ಲಿಗೆ ಎಡ್ಡೊಂಜಿ ಗೌರವ ಸ್ಥಾನಮಾನ ತಿಕ್ಕೋಡು ಪಂಡದು ಅವ ಆಶೆ ಉಂಡು ಅಂಡ ದೇವರು ಖಂಡಿತವಾದಲ್ಲ ಒಂದನವಂತೆ ವರ್ಷೋಡು ಖಂಡಿತವಾದ ಆಪುಂಡು ಅವು ಖುಷಿತಾನೆ ಯಾಕಂದ್ರೆ ಪ್ರತಿವರಿಯ ತುಳುವಾಗ ಐತ ಬಗ್ಗೆ ಒಂಜಿ ಮೈಂಡ್ ನಮ್ಮ ತುಳು ಭಾಷೆ ಎನ್ಮನೆ ಪರಿಚಯದವು ಸೇರೋಡು ಪನ್ಪುನ ಆಶೆ ತುಳು ಯಾನ್ ಕಲಾವಿದೆ ಆದ ಮಾತ್ರ ನಮ್ಮ ತುಳುವೇರು ಪ್ರತಿವರಿಯಾಗಲ ಅವು ಮೈಂಡ್ ಡುಪ್ಪೋಡು ಅವು ಖಂಡಿತವಾದ್ಲ ಈರ್ನ ಮಿತ್ತ ಜನಕ್ಕಳು ಏತು ಮೋಕಿದಿ ಒಂದಿರ್ ಪಂಡ ಫೇಸ್ಬುಕ್ ಟ್ರೋಲ್ ಇಪ್ಪುಣತೆ ಐಟ್ ಪೂರ ಫೋಟೋಸ್ ಈರ್ನ ನೆಪ್ಪುನು ಆಲ್ಮೋಸ್ಟ್ ಅವೇ ಹೊರ ಪೋಡಿಗೆ ಹಾಪುನು ಯಾಕೆಂದ ಫೋಟೋ ಪಾಡ್ದು ಕೆಲವು ಡೈಲಾಗ್ಸ್ ಬರೀಪೇರು ಯಾನ್ ಇಂಚಿಪ್ಪೋಗು ನಮ್ಮ ಇಲೆಕ್ಷನ್ ನಡತನು ಇಲೆಕ್ಷನ್ ನಡಪುನಾಗ ಎನ್ನ ಫೋಟೋ ಪಾಡ್ದು ಬೇತೆ ಪಕ್ಷ ದಕ್ಲೆಗೆ ನೆರ್ಪುನ ತಮಾಷೆ ಮಲ್ಪುನ ಆ ಪಕ್ಷ ದಕ್ಲು ಈ ಪಕ್ಷ ದಕ್ಲೆ ತಮಾಷೆ ಮಲ್ಪುನ ಎನ್ನ ಫೋಟೋ ಅಪಗ ಜನಕುಲೆಗೆ ಕನ್ಫ್ಯೂಷನ್ ಅರವಿಂದ ಬೋಳಾರು ಆ ಪಕ್ಷ ಅರವಿಂದ ಬೋಳಾರು ಎಂಚಿನ ಇಂದ ಪತ್ರಕರ್ತರ ಅವಡು ಅತನ ಚಾನಲ್ ದಕ್ಲ ಸಮೇತ ಎಂಡ ಪಾತಿರ್ದೇರು ಅರವಿಂದ ನಿರ್ದಾಯಿರು ಇಂದು ಮನ್ಪುಜಾರು ನೆತ್ತ ಬಗ್ಗೆ ಕಂಪ್ಲೇಂಟ್ ಮಲ್ಪೋಡು
ಎಂಪಂಡೆ ಅಕ್ಲ ಅಭಿಮಾನಿ ನಕ್ಲು ಉಂದಾಂಡ ಯಾನ್ ಕಂಪ್ಲೇಂಟ್ ಮಲ್ತನೆ ಎಂಕ ಅಕ್ಲ ಬೆರಿಯ ಪೋಯಾರ ಬಾಪು ಜೊತೆ ಅಕ್ಲು ಮೋಕೆಡ್ ಪಾಡ್ದು ಪೆರ್ಲೆ ಯಾವು ಐಕ್ಕಲ ಎಂಕಲದ ಆಲ ಸಂಬಂಧ ಇಚ್ಚಿ ಬೊಕ್ಕ ಎಂಕ್ ನಿಜವಾದ ಇಂಚಿನ ಅಂದಿಗೆ ಎಂಕ್ ವಾಟ್ಸಪ್ದ ಎಂಕ್ ವಿಷಯನೇ ಗೊತ್ತುಜ್ಜಿ ಎನ್ನ ವಾಟ್ಸಪ್ ಎಂಕಿನಿತ್ತು ಎನ್ನ ಜೋಕುಲು ತೂಪ ಅವು ಇತ್ತ ಮಾತ್ರ ತೂಯರ ಕಲ್ಪಾದೇರು ಎಂಕ್ ಐನು ಕಡುಪುಡ್ರೆ ಅವ್ರ ಮತ್ತೆ ಎಂಕ್ ಗೊತ್ತು ಜಾವು ಎಂಕ್ ಅವು ಅಗತ್ಯ ಎಲ್ಲ ಇಚ್ಚಿ ಏನ ಎನ್ನ ವೇತೋ ಜನ ಪನ್ಪೇರು ಅರವಿಂದ್ ಬೋಳರ್ಲೆ ಇರ್ನ ಒಂಜು ಬೈಟ್ ಬೋರ್ಡು ಒಂಜು ಕಡುಪುಡುವರ ಎಂಕ್ ಐನು ಮಲ್ಪೇರ್ನೆ ಗೊತ್ತು ಜಿಗ ಕಲ್ಪುಡು ನೋಡ್ಬಾರ್ದು ಕೆಲವರು ಯಾನ್ ಇತ್ತಿನಡೆ ಬತ್ತದ್ದು ಬೈಟ್ ಹಾಕಲ್ನ ಕಾರ್ಯಕ್ರಮದ ಬಗ್ಗೆನ ಇವ ಅಂದುವ ಬೈಟ್ ದಿತ್ತೊಂದು ಪೋಪೇರು ಅಂಡ ಎಡ್ಡ ವಿಷಯ ಎಂಚಿನ ಅಂದಕೆಂಡ ಫೋಟೋ ಪಾಡ್ದು ಯಾನು ಯಾಪಲ ಪಬ್ಲಿಸಿಟಿ ಉಪ್ಪು ದೇವ್ರದ ಅಕ್ಲು ಪಾಡ್ನೇಟ್ ಅಕ್ಲ ಅಭಿಮಾನೋಡು ಪಾಡ್ದೇರು ಅಂಡ ಯಾನು ಪನ್ಪುಣ ಎಂಚಿನ ಅಂದಕೆಂಡ ಆ ಪಕ್ಷದಕ್ಲೆ ಈ ಪಕ್ಷದಕ್ಲೆ ದೂರ್ದು ಪತ್ತದ ಪಾಡೊಚ್ಚಿ ಬೊಕ್ಕ ನಮಕ್ ಎನ್ನ ಫೋಟೋನು ಬುಡ್ಚಾಂದಿನೇಕ್ ಉಪಯೋಗ ಮಲ್ಪೊಚ್ಚಿ ಆತೆ ಇತ್ತೆ ಸಿನಿ ಇತ್ತೈತೆ ಲೈಫ್ ಸಿನಿ ಜರ್ನಿ ಉಂಡತೆ ನೆತ್ತ ಬಗ್ಗೆ ಒಂಜಿ ನಾಲ್ ಪಾತೆರ ಪಲ್ಲೆ ಸಿನಿ ಜರ್ನಿ ಬೆಸ್ಟ್ ದಾಗಿಂದಿಗೆಂಡ ನಮ್ಮ ರಂಗಭೂಮಿಡ್ ಸುಮಾರು ನಾಟಕ ಮಲ್ತ ಎಂಕ್ಲು ಮಲ್ಪಂದಿನ ನಾಟಕ ಮುಲ್ಪಾಡ್ದು ಕುಡ್ಲಾಡ್ದು ಡೆಲ್ಲಿ ಮುಟ ನಾಟಕ ರಂಗೋಡು ಎಂಕ್ಲು ಪೋತ ಐಡ್ದು ಬೊಕ್ಕ ಗಲ್ಫ್ ಕಂಟ್ರಿ ಸಾಧಾರಣ ಮಾತ ತಿರ್ಗದ ದುಬೈ ಅವಡ್ ಮಸ್ಕತ್ ಕುವೇಟ್ ಅಬುದಾಬಿ ಅತ್ತಂದಾಂಡ ಕತಾರ್ ಪುರಾ ಬ್ಯಾರಿನ್ ಇಂಚಿನ ಮಾತ ಜಾಗ ಪೋತ ಅಂಡ ಮೂವಿ ಎಂಚಾಂದಕೆಂಡ ಮೂವಿ ನಮ್ಮನ ಒಂಜಿ ಸ್ಟೇಟ್ ಲೆವೆಲ್ ಕೊನಪುಂಡು ಪ್ರತಿ ವರಿಯ ದಂದ್ವಂಡ ಮಲ್ಲ ಪರದೆಡ್ ತೂಪುನಂಚಿನ ಥಿಯೇಟರ್ ತೂಪುನಂಚಿನ ದಂದ್ವಂಡ ರಂಗಭೂಮಿ ಮಾತೇರ್ಲ ಅಂಚನೆ ನಮ್ಮ ಹಿರಿಯ ಮಲಮಲ್ಲ ಕಲಾವಿದೆರ್ಲ ಫಸ್ಟ್ ರಂಗಭೂಮಿಡ್ ಬತ್ತದ ಐಡ್ದು ಬಕ್ಕ ಐತೆ ನಮ್ಮ ಕುಡ್ಲಾಡ್ದು ಪನ್ಪುಂಡ KN ಟೈಲರ್ ಅರ ಹಿರಿಯ ಕಲಾವಿದೆ ಎಡ್ಡ ಪುದರ್ದ ಕಲಾವಿದೆ ಆರ್ಲ ಅಂಚೆನ್ ರಂಗಭೂಮಿಡ್ದು ಬೊಕ್ಕ ಮೂವಿಗೆ ಬತ್ತಿನಾರ ಎತ್ತೋ ತುಳು ಮೂವಿದ ಫೌಂಡೇಶನ್ ತುಳು ನಾಟಕದ ಫೌಂಡೇಶನ್ ಪೂರ ಅಕ್ಕಲೆ ಅಂಚಾದ ಐಡ್ದಾದ ಅಕಲ್ನ ಪುದರ್ ಶಾಶ್ವತವಾದ ಒರಿ ಇತ ನಮ್ಮ ನನ್ನ ಎಲ್ಲ ಇತ ಯಾರು ತೀರ್ಪೋದು ಏತೋ ವರ್ಷ ಅಂಡ್ ನನ್ನಲ್ಲ ಆರು ನಮ್ಮ ಇತ್ತಿನಾತ್ ಕಾಲ ನಮ್ಮತ್ ನಮ್ಮ ಪುಲ್ಯಲ್ಲು ಅಡೆಮುಟ್ಟ ಕಾಲಲ ಅಕಲ ಪುದರ್ ಶಾಶ್ವತವಾದ ಉಪ್ಪುಡು ಒಂಜಿ ಇರೆಗ್ ಮೂವಿ ಕನ್ನಡ ಚಿತ್ರರಂಗೋಡ ಆಡು ರಾಜ್ಕುಮಾರ್ ಸರ್ ಅವಡ್ ಬೇರ್ಲ ಬೊಕ್ಕ ಚಿತ್ರರಂಗೋಡ ಎಂಚಿನ ಅಂದಕೆಂಡ ಯಾನ ತೆರಿಯೊಂದಿನ ದಾಂದ್ ಬಂಡ ನಾಟಕ ರಂಗ ಫಸ್ಟ್ ಆಡಿಯೋ ಮಾತ್ರ ನಿಕ್ಲೆ ಸ್ವರ ಮಾತ್ರ ಕೇಂದ್ರೆ ಬೊಕ್ಕ 2 ಇಯರ್ ಸ್ಟಾರ್ಟ್ ಮಾಡ್ತೀನಿ ವಿಡಿಯೋ ಬತ್ತಿವಾಗ ಇತ್ತ ವಿಡಿಯೋಲು ಮತ್ತೆ ಕಮ್ಮಿ ಆವೊಂದು ಬೈತನು CD ಮತ್ತ ಬಾರಿ ಕಮ್ಮಿ ದಾಯಗಂದಿಗೆಂಡ ಈ ಯೂಟ್ಯೂಬ್ ಒಂದು ಪುರ ಬತ್ತದಾಯ ಬೊಕ್ಕ ಐನು ಮಲ್ಪ ಅವನಕ್ಲು ವಾದ ಇರೋಡು ಪಂಡ ಕಾಸು ರಿಟರ್ನ್ ಬರ್ಪುಜಿ ಪಂಡ ಒಂಜಿ ಇತ್ತ ಮೂವಿಡ್ಲ ಅಂಚನೆ ಅವೊಂದು ಬಾರಿ ರಾಂಗ್ ಅವು ತಪ್ಪು ಈ ಮೂವಿಡ್ಲ ನಮ್ಮ ಒಂಜಿ ಚಿತ್ರರಂಗೋಡ್ ಬತ್ತ ಆಕ್ಟ್ ಮಲ್ತಂಡ ನಮ್ಮ ಆ ಆಕ್ಟ್ ಮಲ್ದಿನ ಮಾತ ಆ ಫಿಲ್ಮ್ದ ಆ ಒಂದು ಅಂಚನೆ ಪುಂಡು ನಮ್ಮ ಪೋಂಡಲ್ಲ ಅವ ಅಂಚನೆ ಪುಂಡು ಇತ್ತೆ KN ಟೈಲರ್ ಬೋದು ಎತ್ತೋ ವರ್ಷಲ ಆಟ ಆಂಡಲ ಆರ್ನ ಚಿತ್ರ ನಗಾರ್ನ ಪಿರನೇನ ಬರ್ ಆರ್ ಜೋಡು ಎಂಚೆ ಎತ್ತಿರು ಮಾರ್ರೆ ನಮ್ಮ ಪನ್ಪುಜ ಅಂಚನೆ ಎಂಕಲ್ ಚಿತ್ರರಂಗೋಡ್ಲ ನೆನೆ ಪವೊಂಜಿ ಒರಿ ಬೇರೆ ಸಾಧ್ಯತೆ ಉಂಡು ಪುದರೆಂತೂ ಉಪ್ಪುಂಡು ಅಂಡ ನಮ್ಮನ್ನು ತುಯ್ಯರೆ ಎಲ್ಲ $6 ಇಂಚೆ ಎತ್ತೇರಾ ಪಂಡಗ ಆ ದುಂಬು ನಮ್ಮ ಪುಲ್ಯಲ್ಲಿಗೆ ನಮ್ಮ ಪನ್ಪುಣಿಂದ ಅಳ ನಿನ್ನ ಅಜ್ಜ ಪನಿಯರ ಸಾಧ್ಯತೆ ಉಂಡು ದುಂಬು ಮಾತಾವು ಇತ್ತಂಡ ಹೆಜ್ಜಿ ಬೊಕ್ಕೊಂಚಿನಂದಿಕೆ ನಮ್ಮ ಜರ್ನಿ ಖುಷಿ ಆಪುಂಡು ಮೂವಿಡ್ ಕಷ್ಟ ಇತ್ತಂಡಲ್ಲ ಮನಸ್ಸಿಗೆ ಇಷ್ಟ ಉಂಡು ಕಷ್ಟ ಉಂಡು ದಯಗಂದಿಕೆಂಡ ಚಿತ್ರರಂಗೋಡು ಕಾಂಡೆ ಶೂಟಿಂಗ್ ಪೋಂಡ ಬಯ್ಯ ಮುಟ್ಟ ನಮಕ್ ಶೂಟಿಂಗ್ ಆಯರ್ಲೇವು ಯಾವಂದೆ ಕುಲ್ಲೇರ್ಲೇವು ಪಂಡ ಮೋನೆ ಬಣ್ಣ ಪಾಡ್ದು ಉಂತುಲೆ ಶಾರ್ಟ್ ಲೇಟ್ ಉಂಡು ಪನ್ಪೆ ಪಂಡದು ಬೊಕ್ಕ ಮಧ್ಯಾಹ್ನದ ಬೊಕ್ಕ ಆಯರ್ಲೇವು ಅತಂದ ಬಯ್ಯಾಡ ಆಯರ್ಲೇವು ಅತಂದ ಮೇಕಪ್ ದೆತ್ತು ಸರ್ ಇರ್ನ ಎಲ್ಲ ಶೂಟಿಂಗ್ ಇನ್ನಿಜ್ಜಿಗೆ ಓಕೆ ಒಂಜಿ ಕಾಂಡೆ ಮೇಕಪ್ ಆಡ್ತಿದ್ದು ಎನ್ನ ಬೇತೆ ಬೇಲೆ ಅದು ಅವು ಪಂಡ್ರೆ ಅವು ಆಪಿಸಿದೆ ಯಾಕಂದ್ರೆ ಡೈರೆಕ್ಟರ್ ನಮ್ಮ ಮಂಡ್ಯ ಎಂಚಿನ ಉಂಡ ಅವೇನು ಮಾತ್ರ ಆರು ಮಲ್ತೊಂದು ಪೋಪೇರು ಆರು ನಮ್ಮ ಎಂಚಿನ ಇತ್ತಂಡಲ್ಲ ಡೈರೆಕ್ಟರ್ ನಕ್ಲಿ ಐತ ಉಳ್ಳೈಡ್ ಬೆನ್ಪೇರು ಅಸೋಸಿಯೇಟ್ ಆವಡ್ ಅಸಿಸ್ಟೆಂಟ್ ಆವಡ್ ಅತ್ತಂದ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಪ್ರೊಡ್ಯೂಸರ್ ಕಾಸು ಪಾಡ್ರೆ ಮಾತ್ರ ಯಾವ ಅಂಡ್ ವರ್ಕ್ ಮಲ್ಪವನ ಮಕ್ಕಳು ಪೂರ ಮುಕ್ಕಲು ಐಡುವಾಗ ಆ ವರ್ಕ್ ಕರೆಕ್ಟ್ ಆವಡುಂದ ಅಂಡ ಎಡಿಟಿಂಗ್ ಏನು ತೆರಿಯೊಂದಿನ ಚಿತ್ರರಂಗೋಡು ಯಾಕಂದಿಕೆಂಡ ಎಡಿಟಿಂಗ್ ದ ಮೇನ್ ಕೆಲಸ ಒಯ್ತೊಯ್ತ ಲಿಂಕ್ ಓಲೋಳು ಉಂಡು ಪಂಡದು ಅವು ಎಡಿಟರ್ಗೆ ಕರೆಕ್ಟ್ ಮಲ್ತು ಕೊರಡು ಮುಕ್ಕಲು ಅವು ಮೇನ್
ಬೊಕ್ಕ ನಮ್ಮ ಕೆಲಸ ಉಂಡು ಡಬ್ಬಿಂಗ್ ಅವ್ವ ಅಂದು ಮಾತ ಆಂಡ ಚಿತ್ರರಂಗಲ ಎಂಕ್ ಭಾರಿ ಇಷ್ಟ ಚಿತ್ರರಂಗ ಇಷ್ಟ ಇತ್ತಿನೇಟ್ ಮಾತಿರ್ಲ ಏನನ್ನು ಮಾತಾ ಮೂವಿಗೆ ಲೆಪ್ಪೇರು ಮಾತಾ ಮೂವಿಡ್ ಕೆಲಸ ಮಲ್ಪೇರು ಇಂಕ ಏನನ್ನು ಪೊರ್ಲುಡು ತೂಪೇರು ಪ್ರತಿ ವರಿ ಅಲ್ಲ ಆಲ ಜಾಂಡ ಕೆಲವು ಮೂವಿ ಸೋಪು ನಾಗೊಂತೆ ಬೇಜಾರು ಹಾಕೊಂಡು ತಗಿನ್ಕೆಂಡ ಜನಕ್ಕುಲೆಗೆಲ್ಲ ವಿಭಿನ್ನತೆ ಬೋರ್ಡು ಚೇಂಜಸ್ ಬೋರ್ಡು ಅವು ಬೋರ್ಡು ಒಂದು ಬೋರ್ಡು ಉಂಡು ಅವು ನಮ್ಮ ತಪ್ಪತ್ತು ಅಂಡ ಡೈರೆಕ್ಟ್ರ್ ಮೂವಿ ಶೂಟಿಂಗ್ ಸ್ಟಾರ್ಟ್ ಮಲ್ಪನಾಗಡೆ ಈ ಸರಿ ನಮ್ಮ ದಾದನ ಒಂಜಿ ಬದಲಾವಣೆ ಕೊರಡು ನಾಯನ ಮೈಂಡ್ ಲಪ್ಪೋಡು ಮಲ್ಪೋಡು ಅಂಚಂದನ ಓಕೆ ಅರವಿಂದ ನನಲಾತ ಒಂಜಿ ಪಾತ್ರನ ನಮ್ಮ ಪಾತೆರ್ಗ ಓಕೆ ಒಂಜಿ ಇಲ್ಲಿ ಬ್ರೇಕ್ ಹಿಡಿದು ಬೊಕ್ಕ ಓಕೆ